ಮೇಸ್ತ್ರಿ ಒಡೆ ಸೈದೆ ನಿಜ ಮಾರೆ ಇಲ್ಲ ಕೆಲವು ದಿನದೈತೆ ಒಡೆ ಹೋತೆ ನಿಜ ಮಾರೆ ತೂಕ ಬಸ್ ಸ್ಟ್ಯಾಂಡ್ ಕೊಂಚ ಬರಂದೆ ಹೊಡೆ ಬರುವಾಯ್ತಾ ತೂಕ ಇಲ್ಲಿ ಒಂಜಿ ಓ ಆಯ್ತಾನ ಮಾರಯ ಒಡೆ ಪೋತ್ರಿ ಒಡೆಗೆ ಯಾಪ ಒಂತೆ ಅನ್ನಿಕ್ ಇಲ್ಲ ಆತನಲ್ಲಿ ಇಲ್ಲೋ ಕೆಲವು ದಿನ ದೀತು ಆಗಲು ಎನ್ನ ಮಂಡೆ വെച്ച് ಕುಲ್ತಿಯಾರು ಈ ಒಡೆ ಸೈದಿನ ಒಡೆಗೆ ಅಟ್ಟಿಲ್ಲ ಕೂಡ ಸೈಯಳು ಮಾರ ಸುರುಟಲ್ಲು ಟಾಯ್ಲೆಟ್ ಅವರ್ಚ ಸಣ್ಣ ಸುರುಟಲ್ಲು ತಂಡಸು ಸುರುಟಾಗಲಿ ತಂಡಸು ಮೇನ್ ಇಲ್ಲ ತಂಡಸು ಆವಡು ಐದು ಪಕ್ಕ ಅಟ್ಟಿಲ್ಲ ಕೊಂಡು ಸುರೂಪು ತಂಡಸು ಬೇಸಿಂದಿ ಓಡು ಏನಿಟ್ಟು ಮಂದಿಯನ ಅವರನ್ನಿಕ ಬೇಸಿಂದಿ ಸುರುಟು ಹಿಂಗಂಡತಿ ತಂಡಸು ದೀಪಿನಿ ಇದು ಒಂದು ಮೋರೆಯ ಆಂಡಲ ಒಂಜಿ ಇಲ್ಲುಂದಾಗಿ ಪಕ್ಕ ತಂಡಸ್ ಮೇನ್ ಒಂಜಿ ಇಲ್ಲ ನಿನ್ನೇನು ಮಾಡಿ ಬಂದನೆಜ್ಜ ರೂಟು ತಂಡಸ್ ಕಟ್ಲ ಮಾಡಿ ಬಂದೈತೆ ಒಂಜೆ ರಡ್ಡೆ ತಂಡಸ್ ಕೊಂಡ್ಬರತ ಅವಳು ಅಟ್ಟಿಂದ ಕೊಂಡದ ಬೇಲೆ ಪೂರ ಅಂಚೆನೆ ಒರಿದು ಐಕೆ ಬೇಸಿನ ವಿಷಯ ಮಾತಾಡ್ತಾರೆ ಆ ದನಿ ಮತ್ತು ಮಾರಿ ಅನ್ನ ತಿಗಲೆ ತೊಟ್ಟಿಲ್ಲಕ್ಕ ಮಾತಾಡೊಂದು ಮಾರಿ ಪೂರ ಇನ್ನು ಕಳ್ಕೊಂಡು ರೋಡ್ ಇದೆ ಬರ್ಪುಂಡು ಸುರೂಟು ಅವೇನು ಪೂರ ಈ ಅಟ್ಟಿಲ್ದ ಕೊನೆ ಅವು ಒಂದು ಪೂರ ಪುಡು ಸುರೂಟು ತಂಡಸ್ತೆ ಬೇಸಿನ ಕುಲ್ಕೋಡಿ ಸುರೂಟು ಕುಲ್ಕೋಡಿ ಒಡೆ ಬಂದಿತ್ತೆ ತಂಡಸ್ಗೆ ಅವು ಡೈನಿಂಗ್ ಒಂದು ಸೈಡ್ಗೆ ಎದುರ್ತ ದೇವ್ರದ ಕೊಂಡ ಎದುರು ಒಂದು ಕನಸು ಮಲ್ಜೆಯ ಐಕಿತೆ ಆವಡಿತೆ ಐಕು ಸುರುಟೆ ಒಂಜಿ ಬೇಸಿನ ಕುಲ್ಲದಂಡತಿ 10 ಜನ ಬತ್ತೆರಡು ವರಣಿ 2 ಜನ ಬತ್ತೆರಡು ಏನಾಗ್ಕೊಂಡು ಕುಲ್ಲಡ ಐತಿ ಒಂಜಿ ಬೇಸಿ ಒಂಜಿ ತಂಡಸದ ರೂಮ್ ರಡ್ಡು ಬೇಸಿನ ನಗಲಿ ಎಂಕಿ ಎದುರು ಕುಲ್ಲುದೇನು ಗಂಗರ ಅರ್ಪಿನಿ ಎದುರು ಕುಲ್ಲ ಸೈಡ್ ಕುಲ್ಲ ಒಟ್ಟು ಕುಲ್ಲ ಸೈಡ್ ಎಂಕತ್ತು ಆ ಎದುರ್ತ ದೇವರದ ಕೊಂಡದಲ್ಲಿ ಎದುರ್ತ ತಂಡ ಸಿಗ್ತ 2 ಬೇಸಿನ ಕುಲ್ ಮಾಡಿದ್ವಿ ಬಯ್ಯದಲ್ಲೇ ಪಂಚರಕ್ಕೆ ಅಥವಾ ದೇವ್ರನ್ನ ಪೋಲಿ ದೇವ್ರ ಕುಲ್ಲೇರ ಮಾಡಿ ಕುಲ್ಲು ಜನ ಪಾಡಿಯ ಮೊದಲು ಉರ್ಚನ ಕುಲ್ಲರ ಅಪ್ಪನಚ್ಚ ಈನ ಪಾತಿ ಹಲೋ ಅಣ್ಣ ಓ ಇಜ್ಜಿ ಬೈದೇರ್ ಮೇಸ್ತ್ರಿ ಬೈದೇರ್ ಎಲ್ಲ ಬರ್ಪೆ ಈ ಈ ತಂಡಸ್ ಇಂಜಿನಿಯರ್ನ ಸುಟ್ಟು ರಾಜಮಾರಿ ಅದಿತ್ತು ಹೊಡೆ ಪೋತಿ ನೋಡಿಗಿದ್ದೆ ಅವೇ ಅಟ್ಟಿಂದ ಕೊಂಡಿದ್ದೆ ಬೇಲೆ ಪೂರ ಅಂಚೆನೆ ಒರಿದು ನತಿ ಆ ಜನ ಎಂಗನೇ ಇರೋದುಂಡು ಗೊತ್ತುಂಡೆ ಆ ಜನ ನಿಂತಿದ್ದೆ ಇರೋದಿಲ್ಲ ಮಕ್ಕ ಎನ್ನ ಮಂಡ್ಯಡ್ ಕುಲ್ದುದ ಹೆಂಗ್ ಏರ್ ಮಾರಿ ಏನ್ ಕುಡ್ಜ ಕೇಂದ್ರ ಎಂಚಿನ ನಿಕಲ್ನ ಏಟ್ ಇರ್ನ ಮೂಲೇನ ಬಸ್ನ ಕರಕರಿ ಉಡುಪಿ ಹಂಚುಬಾಡು ಮುಲ್ಪೇನ ಬಸ್ ಮುಲ್ಪೇನ ಕರಕ ಅಣ್ಣ ಒಂದು ಬಸ್ ಸ್ಟ್ಯಾಂಡ್ ಒಂದು ಹೋಟೆಲ್ ಹೋಗಿ ಬಸ್ ಸ್ಟ್ಯಾಂಡ್ ಗೊತ್ತಾಗುತ್ತಾ ಬಸ್ ಸ್ಟ್ಯಾಂಡ್ ಎಂಕ್ಲು ಹೋಟೆಲ್ ಹೋಪ ಬಸ್ ಸ್ಟ್ಯಾಂಡ್ ಅನ್ನು ಗೊತ್ತಿದ್ರೆ ಬಾತೇರ್ನು ಮುಲ್ಪ ಹೆಂಗಲ್ಲ ಕರಕರಿನ ಪೋಂಜ ಬಸ್ ಪೋಜ್ ಅದು ಈತೆ ಇನ್ನೀತೆ ಬರ್ಬಾರೆ ಬೆಲೆ ಜನ ಈತೆ ಯಾನ್ ಚೈಕೆ ಬೈದಿನತ್ತೆ ಮಾರ ಈತೆ ಬೇಲಗಿಂದ ಬೈದಿನ ಅವಗಂಡ ಪೋಯ್ ಮಾರ ಸುರೂಟು ಯಾನ್ ಎಕ್ಕಡ ಪಡ್ಲಕನೆ ಸುರೂಟು ಈ ಉಂಡತ ತಂಡಸ್ ಕೊಂಚ ಬೇಸಿ ಇಡ್ಕೊಳ್ಬೋದು ಹೆಂಗ ಬೋದು ತಂಡಸ್ ಒಂಜಿ ಹೂ ಬೇಲಾಜಿನ ಮಲೆ ಸುರೂಟು ತಂಡಸ್ ಅಲ್ಲ ತಂಡಸ್ ಬೋಡೆ ತಂಡಸ್ ಇಚ್ಚಿಡ ಆಪುಜಿ ನಂಕುಂಡದೆ ಲೂಸ್ ಮೋಷನ್ ಸುರುಡು ತಂಡಸ್ ಬೋಡೆ ಗೊತ್ತಂಡೆ ತಂಡಸ್ ಇಚ್ಚಿಡ ಆಪುಜಿ ಇದು ತಂಡಸ್ ಮಲ್ತು ಕೊರ್ಲೆ ಅರ್ನೆ ಏನು ಜ್ವರ ಏನಿಗೆ ಇದೆ ಯಾನ್ ನಾರ್ದಲ್ಲ ಪಾತಾಡ ಅದು ಯಾನ್ ಕಂಡಕ್ಟ್ರಿ ಆರ್ ಕಾಂಟ್ರಾಕ್ಟರ್ ಈ ಕಂಡಕ್ಟರ್ ಅದೆಪ್ಲ ಕಾಂಟ್ರಾಕ್ಟರ್ ಅದೆಪ್ಲ ಅತ್ತ ದನಿ ಇದು ತುಲೆ ಕಾಂಟ್ರಾಕ್ಟರ್ ಪನ್ನೆ ಪೂರ ಕೇನಡಾಪು ತಂಡ ಸೋಲ್ ಕುಲ್ಲಾವಡ ಅವಲೆ ಕುಲ್ಲಾವಡಾಪು ಪಕ್ಕ ಓಲ್ ಬೆಡ್ರೂಮ್ ಬೋರ್ಡ್ ಅವಲೆ ಕುಲ್ಲಾವಡಾಪು ಆಜಂತ ಪ್ಲಾನ್ ಪ್ರಕಾರ ಬೋರ್ಡ್ನ ನಿಗಲಿಲ್ಲದ ತಂಡ ಸೋಲ್ ಏನು ಗೊತ್ತಿದೆ ಬೆಡ್ರೂಮ್ ದ ಸೈಡ್ ಅಟ್ಯಾಚ್ಡ್ ಬೆಡ್ರೂಮ್ ಅಟ್ಯಾಚ್ಡ್ ಬಾತ್ರೂಮ್ ಕೋಣೆದ ಸೈಡ್ ತಂಡ ಸುಂದರ ಏರಿ ಅವು ಏರ್ ಪ್ಲಾನ್ ಏರ್ ಕೊಡ್ತೀನಿ ಇಮ್ಮಿ ಎಂಚಿ ಇಂಜಿನಿಯರ್ ಕರ್ಮದಾಯಿ ಇಮ್ಮೆ ದುಂಬುಂಡತಿ ದುಂಬು ಸುಲಭ ಶೌಚಾಲಯ ಬುರ ಕಟ್ಟ ಒಂದಿತ್ತಿ ನಿಮ್ಮ ಮೂಜಿಗೆ ಹಚ್ತಾ ಇಮ್ಮೆ ನಾಡಿಟ್ಟು ಏನಾನ್ ಬೇಲೆ ಮಾಡ್ತೀರತ್ತ ಮಾರ ಕರ್ಮದ ಭಾಷೆ ಒಂದು ಕಾಂಟ್ರಾಕ್ಟರ್ ಪನ್ನ ಒಂಜಿ ಆಗಿ ಮರ್ಯಾದೆ ಕೊಡಿ ಆಯ್ಕೆ ಒಂಜಿ ಸತ್ತರ ಒಂದು ಮಲ್ಪಲಾಂಡ್ ಅಲ್ಲ ಆಯ್ಕೆ ಒಂದು ಕರೆಕ್ಟ್ ಪ್ಲೇಸ್ ಕೊಡಿ ಒಟ್ಟಾರೆ ಅಟೆಂಡ್ ಆಪ್ನ ಬೇಲೆ ಕಂಡಕ್ಟರ್ ಪಾಯ ಕಂಡಕ್ಟರ್ ಬೇಲೆ ಅಲ್ಪು ಬನ್ನಿ ಎಡ್ಡೆಗೆ ಬನ್ನಿ ನಿಗಲ್ಲ ನಿನ್ನ ಬೇಲೆ ತುಲೆ ಆ ಜನ ಇಲ್ಲಿ ವಿಷಯ ಗೊತ್ತುಂಟ ಆ ಜನ ಇಲ್ಲಿ ಕೆಸರ್ಗಲ್ಲು ಮಾಡ್ನಾಗ ಸುರೂಟು ಒಡೆ ಕೆಸರ್ಗಲ್ಲು ಮಾಡ್ನ ಗೊತ್ತುಂಟ ಸುರೂಟು ಒಂಜಿ ತಂಡ ಸೇರ್ತದೆ ಐಕೆ ಕೆಸರ್ಗಲ್ಲು ಮಾಡು ಏನೇ ಮರ್ರೆ ನಿಗಲಿಗೆ ಆಯ್ತು ಒಳ್ಳೆ ಬಾಂಡ್ ಮರ್ರೆ ನಿಗಲಿಗೆ ಐಕತ್ತೆ ತಂಡ ತಗ ಬೇಸಿನ ಕುಲ್ಲಾರೆ ಗುರಿಗೆ ಪಡ್ಚ ಕೂಡ ಗುರಿಗೆ ಪಡದುಂಡ ಅವೇ ಗುರಿಗೆ ಪೈಪ್ ತಿಕ್ಕಂಡ ಆಪುಜ ಬೇಲೆ ಹೊರಿಯುಜ ವಿಷಯ
ಆರ್ ಪನ್ನೆಲ್ಲ ಕರೆಕ್ಟ್ ಎದುಲೆ ಒಂಜಿ ಬೇಲೆ ಒರ್ಪಾರಗೋಸ್ಕರ 6 ಜನ ಕಾಂಟ್ರಾಕ್ಟರ್ ಬಂದು ಒಂಜಿ ಪುದರ್ದಿ ಒಂದೇನೆ ದಾತ ಬಂದಾಗ ಆ ಒಂಜಿ ಬೇಲೆ ಕಮ್ಮಿ ಮಾಡ್ಪಾರಗೋಸ್ಕರ ಆ ಪೈಪ್ ಫಿಕ್ಸ್ ಮಾಡ್ಕೊಂಡ್ರೆ ಒಂಜಿ ಫ್ರೀ ಆಪ್ ನದಿ ಅಂದತಿ ಒಂಜಿ ತಂಡದ ಗುರಿ ಓಲ್ಗೆ ಪೇರು ಒಂಜಿ ಇಲ್ಲದ ಬೆತ್ತಟ್ಟಿಗೆ ಇಜಿಂದ ಆ ಮಾರ್ಗಿಲ್ಗೆ ಇಜಿನ ಒಂಜಿ ಈ ಮಾರ್ಗಿಲ್ಗೆ ಪೇರು ಒಂದು ನಟೂಟು ಸುರುಟು ತಂಡದ ಗುರಿಗೆ ಪೂನ್ ಅವು ಚಾವಡಿದ ನಡುಟಿ ಈ ಜನ ತಂಡಸ್ತ ಒಂದು ಆತೆಡೆ ಉಚ್ಚುತ್ತನ ಮಾರೆ ಆತೆಡೆ ಉಂಟದನ್ನು ಒಂಜಿ ಲೆಕ್ಕ ಬೇತೆ ತುಲ ಇಂಚಿ ದೇವರನ್ನ ಕೋಣೆ ಚಾವಟ್ಟಿ ದೇವರನ್ನ ಆಯ್ತು ಆ ಮಾರ್ಗಿಲ್ಡು ಒಂಜಿ ಈ ಮಾರ್ಗಿಲ್ಡು ಒಂಜಿ ಕೂಡ ತಂಡಸ್ ವೆಂದ್ರಿಯ ಆ ತಂಡಸ್ ವೆಂದಿರ್ಡು ತಂಡಸ್ ವೆಂದಿರ್ದ ನಡು ದೇವರನ್ನ ಕೋಣೆ ತೀಂಡ ಅವು ದೇವರ ಕುಲ್ಲನ ಉಡಿ ಮಂಚ ಕುಲ್ಲನ ಉಡಿ ಒಂಜಿ ಕಲ್ಗೆ ಪಂಜಲ ಅಂಚಿಂಚಿ ಬತ್ತ ಕುಲ್ಲಂದು ಅವ್ಳು ಏರಂಡ ಆಚೆ ಬುಡಿ ಒಂದು ಅಟ್ಟಿಲ್ ತಗೊಂಡು ಮೂಲ ಅಟ್ಟಿಲ್ ಗ್ಯಾಸ್ ಇದೆ ಅಟ್ಟಿಲ್ ಮತ್ತೊಂದು ಇಪ್ಪತ್ತ ಮಾರ್ಗಿಲ್ದೆ ತಂಡ ಸ್ಥಿತಿ ಅವಳು ಏನು ಅವಳು ತಂಡ ಅಟಿಲ್ ಮಲ್ತೊಂದು ಇತ್ತಿನ ಸಡನ್ ಉರ್ಚಾರ ಹೇಳ್ತಾನೆ ಒಡೆ ಹೋಗ್ಬಿಡಿ ಆಯ್ಕು ಆಗು ಅಗಲ್ ನಡೆಗು ಅಗಲಗಾಯ್ತು ಅದಗನೆ ಒಂಜಿ ವ್ಯವಸ್ಥೆ ಕರೆಕ್ಟ್ ಸೊಲ್ಲದೆ ಅಟಿಲ್ ತಗೊಂಡೆ ಈತ ನಮ್ಮ ದಾಲಾಲ ಮಲ್ತೊಂದು ಉಪ್ಪುನಾಗ ತಿನ್ನೊಂದು ಉಪ್ಪಿನಾಗ ಆತಾಗ ಬರೋಂದೇ ಪುಡು ಐಕ್ ಎಡ್ ಪ್ಲಾನ್ ಎಲ್ಲ ಎಂಕಲಿಗೆ ಎಲ್ಲಿ ಕಟ್ಟೋಣ ಈರೆ ಬರೋಡು ಕಾಂಟ್ರಾಕ್ಟರ್ ಎಂಕಲಿಗೆ ಎಡ್ ಪ್ಲಾನ್ ಆ ಕೊಂಚ ತಡೆ ತುಂಬಿ ನಂಗೆ ನರತ ಅಂಶಲ್ಲ ಇಜ್ಜ ಮಾರೆ ಆಗ ಆತ ಅರ್ಜೆಂಟ್ ಇತ್ತಂದ ಒಂಜಿ ಕಿನ್ನ ತಂಡಸ್ದ ಬೇಸಿ ನಿಂಚ ಪೀಂಕನ್ಗೆ ಕಟ್ಟ ಒಂದು ಸುತ್ತು ಬರಲ್ಲತ್ತ ಮಾರೆ ಅವಳು ಅಂದ ಮಾರೆ ಇಜ್ಜೆ ಮುಟ್ಟು ಓಡಿపోతున్న ನಿನ್ನ ಮಂಡ್ಯ ಅಂಚನೆ ಮಲ್ತಿಯತೋದೆತ್ತ ಓ ಈ ಜನ ತಟ್ಟಿದ್ದು ಏನಂತ ಆಯ್ ಬೇಲೆ ದೀತಾರು ಮಾರೆ ಇದಾಯ್ ಬೇಲೆ ದೀತಾರು ಎನ್ನ ಇಲ್ಲ ನೀತ ಬಂಕೊಂಡು ಗೊತ್ತು ನನಗೆ ಎಂಜಿ ಸಂಬಳ ಎಲ್ಲ ಬರ್ಪುಜೆ ಮಾರೆ ಸರಿಗಟ್ಟಿ ಏನಕ್ಕೆ ಬೇರೆ ಬರ್ಪುಜನ ಮಾರೆ ಐನಿ ಯಾರು ಓಡಿಲ್ಲ ಎಲ್ಲ ಸಂಬಳ ಕೊಡ್ತಾರೆ ಬಲ್ಪಂಜಿ ಯಾನುಲ್ಲ ತನಗೆ ಯಾನುಲ್ಲ ತಾಯಿ ಬಲ್ಪಂಜಿ ದಯ ಬಲ್ಪುಣಿ ಯಾನುಲ್ಲ ಕಾಸಚ್ಚಿ ಮಾರೆ ಮಲ್ಲೆ ಯಾನುಲ್ಲತ ಮಲ್ಲೆ ಆ ತಕೊಂಡಿ 2,000 ಓ 2,000 ಅಂಜನ ಬಲ್ಪು ಅದೇ ಬಗ್ಗೆ ಏನಕ್ಕೆ ಯಾನುಲ್ಲ ಕಾಸು ಕೊಡ್ಬಾರಿಚ್ಚ ಈ ಖಾಲಿ ಸಂಬಳದ ಮಾತ್ರ ಪಾತಿರುತ್ತ ಎಂಕಲ್ ಬೇಲೆ ಪೇಶ ಉಡ್ಚ ಎಂಕಾಗಲ ಎನ್ನ ಮಂದಿ ಜೋರ್ ಮಾಡ್ಕೋರಿಚ್ಚ ಇತ ಯಾಪ ಬೇಲೆ ಯಾಪ ಮುಗಿದು ಕೊಡ್ಬೇಕು ಅವೇನ್ ಪಾಡು ಮಾರ ಈರ್ ಬೇಲೆ ಎಂಡೆ ಕೇಂದ್ರ ಸುರು ಮಲ್ದರಿ ಎಂಡೆ ಬೊಕ್ಕತೆ ಎಂಡೆ ಬೇಲೆ ಒಂದು ಕೇಂದ್ರ ಇಲ್ಲ ಕೆಲವು ಬೊಕ್ಕತೆ ದಿನಿ ದೀಪಿನಾಗಲು ಏನ್ ಬಂತಾರ ಏನೇ ನಿಕ್ಲು ದಾಗೆ ನಾಯ್ದು ಕಡೆಲ್ಲ ದಾಯವಲ್ ಪಾರ್ ಮಾರ ಓಲಾಂಡ ಒಂಜಿ ಒಟ್ಟು ಗುಲ್ದು ಒಂಜಿ ಸೊಲ್ಯೂಷನ್ ಕೊರ್ಕ ಮಾರ ಒಟ್ಟು ಗುಲ್ದು ಪಾತೆರ್ಗ ನಿಕಲ್ ದಾಗಿ ಇಂಚಾಲ್ ಒಂದು ಬಸ್ ಸ್ಟ್ಯಾಂಡ್ ನಿಕಲ್ ಬಾಸ್ ಆಡ್ತಾ ಜನಕ್ಕೆ ಇಲ್ಲಿ ಏರ್ನ ಬೇತೆ ಜನತೆ ಇಲ್ಲಿ ಏರ್ನ ಬೇತೆ ಜನತ ಕಾಂಟ್ರಾಕ್ಟರ್ ಯಾರು ಮೇಸ್ತ್ರಿ ಬೊಕ ಈ ಏರ್ ಯಾ ಕಂಡಕ್ಟರ್ ಈ ಕಂಡಕ್ಟರ್ ಅಂಡ ಬಸ್ಸದೇ ಬೇರೆ ಮಾಡ್ಕೊಂಡೆ ಬಸ್ಸದೇ ಬೇರೆ ತುಲ ಮೂಲ ಬತ್ತ ದಿನಕಲ್ ನಿನ್ನ ಸೌಂಡ್ ಆಗ್ತಿರ ನಿನ್ನ ಪಯ ಬಸ್ ಪೋರಿನ ಬೇರೆತು ಅದ ಯಾನ್ ನಿಕಲ್ ಎಂಟೆಗೆ ಮಾಡ್ಬಿಡ್ ಮಾರ ನಿಕಲ್ ಏನು ಕರ್ಮೋನ ಮಾಡ್ಬಿಡ್ ಬೇ ಪೋಲಂಬೆ ನಮ್ಮ ಓಲುತ್ತ ಮಾರ ಇಲ್ಲ ಕೆಲ್ದಲ್ ಪೆತ್ತಿ ಅವೇ ಮಾರಾಯ ಇತ್ತೆ ಇಲ್ಲ ಕೆಲಗೆ ದಿನ ದಿರ್ತೀರಿ ಈ ಬೇಲೆ ಆಪ ಫಿನಿಶ್ ಮಂತ್ ಕೊರ್ಬೇಕು ಬೇಲೆ ಆಪ ಫಿನಿಶ್ ಮಂತ್ ಕೊರ್ಪ ಓಲ್ಲೇರಿ ಜನ ಓಲ್ಲೇರಿ ಜನ ಈ ಊರಿಗೆ ಟಿಂಗು ಬಂದ್ರೆ ಬತ್ತಿಂದ ಜನ ಬೇಲೆ ಆಪಣ ಟಿಂಗು ಎಂದು ಬಂದು ಬರ್ಬೇಕು ಅಲ್ಪ ಮರನ್ ಎಲ್ಲರ ಜನ ಹೆಲ್ಪರ್ನಾಗಲ್ಲ ಸೊಂಬತ್ತಂಡಲ್ಲ ಈರು 4 ಜನ ಬಂತ ಪಾಲ್ ಮಂತದ್ದು ಕಾಲಿ ತಂಡಸ್ಪಂದ್ರೆ ಬೇಲೆ ಮಲ್ಪ ಇರ್ಡ ಮೂಲ ಅಟ್ಟಿಂದ ಕೋಣೆ ನಡುವದೆ ಬೆಡ್ರೂಮ್ ಪೂರ ಏರ್ ಕಟ್ಟು ನೀ ಅಲ್ಲ ಅಲ್ಪತ್ತುಲೆ ಅಲ್ಪ ಗಾರೆ ಪೂರ ಕಟ್ಟದೀತಿ ಆ ಗಾರೆ ನುಂಗರೆ ಬಿಡ್ಪಿಲ್ಲ ಈ ಜನ ಬೋದ್ ನೀರು ಬಿಡ್ಪಿನಿ ಐತೆ ಸಂಬಳ ಈ ಜನ ಅಮ್ಮೆ ಕೊರ್ಪುಂಡ ಐತಿ ಇದು ದನಿ ನಿಗಲ ಎಲ್ಲೋಕೆಲ್ಲ ಡೇಟ್ ಅಪ್ಪ ಏನ ಎಲ್ಲೋಕೆಲ್ಲ ಡೇಟ್ ಅಪ್ಪ ಅಂದು ನಿಕ್ಕಿ 5 ಜನಗಳ ಕುಟುಂಬದ ಏನ ಅತ್ಯ ಕೇನ್ ನಿಗಲ ಸಮಸ್ಯೆಗೆ ದಲ್ಲ ಸೊಲ್ಯೂಷನ್ ಕೊರ್ಕ ಅಂದು ಸಮಸ್ಯೆಗೆ ಸುರು ನಿನ್ನಿಲ್ಲದ ಗುವೆಲ್ ತೂ ಪಯ ನಿನ್ನ ಬೇಲೆತುಲೆ ಕರ್ಮತ್ ಬೇಲೆ ನಮೆ ಅತ್ತ ನಿಗುಲ್ ದ್ಯಾಗ್ ಮಾರೆ ಮೂಲು ನಾಯಿ ಕಂಟೆನ್ ಲೆಕ್ಕ ಮೂಲು ಕಂಟೆನ್ ವರ ಒಲ್ಲ ಬ್ಯಾತ್ ಜಾಗಿಜ್ಜ ಮೂಲ್ ದ್ಯಾಗ್ ನಿಗುಲು ಗಡ್ಡ ಆರ್ಬರ್ ನಿಗುಲು ನಿಗಲ್ಲಿ ಇಲ್ಲ ಜಾಲೊಂದು ನಿಗಲ್ಲಿ ಜಾಲಂಬೆ ಅತ್ತ ಜಾಲ ಕಂಟನು ಮಾರೆ ಎಂಕುಲ್ ಒಲ್ಲ ಕಂಟನು ಒಬ್ಬಕ್ಕೆ ಎಂಕುಲ್ ಒಂಜೆ ಬಾರಡು ಒಟ್ಟಾಪ ಅತ್ತೆ ಇನ್ನ ಇಲ್ಲದ ಬತ್ತ ಜಾಲ ಬತ್ತ ಎಂಕುಲ್ ಲಡಾಯ ಮಂತ ಯಾರ ಅಂಚ ಬನ್ನೆತ್ತು ಊರ್ ತಗುಲು ಮಾತ ಬರ್ಪಿರು ಮೂಲ್ ಬಕ್ಕ ಸೇರ್ವೇರು ಅವ ಬಕ್ಕ ಬಾರಿ ಮಲ್ಲ ಲಬ್ಡ ಅವೇ ಎಂಕವೇ ಬಡೈನೆ ಜನ ಒಟ್ಟಾವಡು ಪೂರಗಲ ಬರಡು ಮೀನದಗಲ ಬರಡು ಪೂರ ಬರಡು ಯಾನೊಂಜಿ ಕಾಂಟ್ರಾಕ್ಟರ್ ಗೊತ್ತಾವಡು ಎಂಕವೇ ಬೋಡಿಯಾ ಅವೇ ಬೋಡು
ಎಂಚಿ ಕಾಂಟ್ರಾಕ್ಟಿಯಾ ಇಂಬೆ ತಂಡಸ್ದ ಕಾಂಟ್ರಾಕ್ಟಿಯಾ ಸೈಟ್ ವಚ್ನೆ ಅವೇಜಿ ಅವು ಎಂಚು ಎಕ್ಕಡವರ ಪನ್ನತೆಯ ಆ ಸುಲಭ ಶೌಚಾಲಯದ ಕಟ್ಟು ಇಂಬೆ ಒಡೆಮುಟ್ಟ ಬಂಡ ಇಂಬೆ ಶೌಚಾಲಯ ಏತ್ ಮಲ್ಲದಿಗೆ ಬಂಡ ಇಮ್ಯಾಗ ಇವಂಜಿ ರಡ್ಡ್ ತಂಡಸ್ ಕಟ್ಟದೆ ಕೊಟ್ಟಿ ನಿಂಬೆಡ ಇಂಬೆ ತಂಡಸ್ನ ಸ್ಲ್ಯಾಪ್ ಲೆಕ್ಕ ಕಟ್ಟದೆ ತಂಡಸಿನ ಸ್ಲಾಬ್ ಇರೆ ಭಾಷಂಡಿ ನಿಖಿಲೆ ಒಂಜಿ ನಿಖಿಲೆ ಕಾಂಟ್ರಾಕ್ಟ್ ಎಂಚ ಗೊತ್ತುಂಡ ಎಂಚ ಬಂಡ ನಿಗ್ ಗೊತ್ತುಂಡ ಎಂಚ ಜನಕ್ಕೆ ನೆರಿಯ ಇಂದ ತುಲ ಇಸೊಂಜಿ ತಂಡದ ಬಾಕಿಲ್ಗೆ ಪೋ ಉಳೆ ಬೋರಿ ಜಾಗ ಬರ್ತೆ ಮಾರೆ ಇಂಜಿ ಬಾಕಿಲ್ ಅರಪ್ಪನಗನೆ ತಂಡದ ಬೇಸಿದ್ದಾಗುನ್ ಬೊಕ ಉಳೆ ಎಂಚ ಬೋಪಿನ್ಯ ಬಾಕಿಲ್ ದತ್ತದೇ ಉಳೆ ಪೋಯಿ ಮಂಕ ಇತ್ತು ಒಂಜಿ ಇಲ್ಲಡ್ ಅರ್ನ ತಂಡಸ್ತ ಒಂಜಿ ಪ್ಲಾನ್ ಎತ್ತು ಬಲ್ಲಿ ಒಂಜಿ ಬಂದದುಗ ಒಂಜಿ ಇಲ್ಲಡ್ ಸಾಧಾರಣ ಎತ್ತು ಎಡ್ಮ ಕಟ್ಟುವರ ಏಲ್ ಕಟ್ಟುವರ ಎತ್ತು ಎಂಚಿನಿ ಬೆಡ್ರೂಮ್ ಮೂಜಿ ಮಾರೆ ಈಗೆಂತ ತಂಡಸೇ ಎಡ್ಮೋನ್ ಏನಿಕ್ಕಿ చావట్టి రెండు తండస్ అట్టింద కొన్ని రెండు తండస్ ఒక బెడ్రూమ్ గా అటాచ్ అదర్ రెండు తండస్ పుట్ట డైనింగ్ రూమ్ ದ ಸೈಡ್ ನೇ ಒಂಜಿ ತಂಡಸ್ ಮಾರೆ ಡೈನಿಂಗ್ ರೂಮ್ ಬಿಡ್ಚಿ ಉಪ್ಪಿನ ಉರ್ಚಿನ ಏನೆಂದೆ ಗೊತ್ತಾ ಹಾಲ್ ದ ಸರ್ಪಯನ ಹಾಲ್ ದ ಸೇರ್ಪೆಂಡ್ ದೇವಿರ್ನ ಪೆಳ್ಳಿ ತಂಡಸ್ ಕಟ್ಟ ಕಾಂಟ್ರಾಕ್ಟರ್ ಇಲ್ಲ ಬನಿ ಬಕ್ಕ ಎಂಚಪ್ಪು ಇಲ್ಲದ ಬನಿ ಬಕ್ಕ ಯಾನು ಅವೇನೆ ಪಂಪಿನಿ ಇಲ್ಲಂದಾಯಿ ಬಕ್ಕ ಒಂಜಿ ಏಳಡ್ ಮ ತಂಡಸ್ ಇತ್ತಂಡ ಮಾತ್ರ ಒಂಜಿ ಎಂಚಿನೆ ಇಲ್ಲ ಬಂಡ ಒಂಜಿ ದಾದ ಒಂಜಿ ದೇವಸ್ಥಾನ ಇತ್ತು ಲೆಕ್ಕ ಅಲ್ಲಿ ಮತ್ತೆ ದೇವಿರ್ ಮತ ಅಲ್ಲಿ ಮತ್ತೆ ಭಕ್ತಾಭಿಮಾನಿ ಮತ್ತೆ ಬರ್ಪೇರಿ ಐಕೆ ತಂಡಸ್ ಕಟ್ಟಂಡ ಅಪನ ಮಾರೆ ತಂಡಸ್ ಭಕ್ತಾಭಿಮಾನಿಗಳು ಒಪ್ಪಿನ ದೇವಸ್ಥಾನ ನೋಡ್ಲ ನಮ್ಮ ಒಂಜಿ ಸುತ್ತೊಡ್ಲ ಒಂಜಿ ಏಳಡ್ ಮ ತಂಡಸ್ ಕಟ್ ಮಾಡೋಡು ಹೌದಾ ಈಗ ಅಲ್ಲಿ ಅಗಲು ಪ್ರಸಾದ ತಿನ್ನಾಗ ಬೊಬ್ಬಿ ನೋಡಿ ಅಂತ ಪ್ರಸಾದ ಜಪಾನ್ ಮಾತ್ರ ಮಾಡ್ದು ಬರ್ಪೇರಿ ಎರೇಗ್ಲ ನೆಕ್ಕು ತೊಂದ್ರೆ ಆದ ಬಲ್ಲಿ ಎನ್ನ ಒಂಜಿ ಇಂಟೆನ್ಷನ್ ಅವು ಮಾರಯ ಹೆಂಗ್ ಗೊತ್ತು ಪಕ್ಕ ಅತ್ತೆ ಈರ್ ಮರನೆ ಯಾರನ್ನ ಇಲ್ಲೊಕ್ಕೆಲ್ ಬಂಡ ಇತ್ತ ಇಲ್ಲೊಕ್ಕೆಲ್ದ ಯಾನ್ ಪೂರ ಬೇಲ ಯಾನ್ ಇಲ್ಲೊಕ್ಕೆಲ್ದ ದುಮ್ನಾನ್ ಯಾನ್ ಪೂರ ಬೇಲ ಕ್ಲೀನ್ ಮಾಡ್ತಿದ್ದೆ ಯಾನ್ ಬುಡ್ದು ಕೊರ್ಪೇನ್ ಈರ್ಚ ಅರ್ಧ ಖಾಲಿ ಇರ್ನ ಬೇರದ ಮಾತ್ರ ಮಾತಿರ್ನ ಎನ್ನಲ್ಲ ಒಂಚೂರು ಪಂಡ್ಲಿ ಎಲ್ಲ ಇಲ್ಲೊಕ್ಕೆಲ್ದಾನಿ ಎಂಕೆಲ್ಲ ಒಂಜಿ ಕುಂಟು ಒಂಜಿ ದಾಲ ಒಂಜಿ ಅಂಚೆನೆ ಕಚ್ಚಿಗೆ ದಾಲ ಇಂಚೆ ಇಂಚಿ ಕೊರ್ಲಿ ಒಂಜಿ ಹೆಲ್ಪರ್ ದಾಲ ಒಂತೆ ಕೊರ್ಲಿ ಬೊಕ್ಕ ಖಾಲಿ ಪೊದ್ದು ಒಂದು ಪೂರ ಮಲ್ದಿನಿ ಯಾನೆ ಅವ್ ಬೇಸಿನ್ ಕುಲ್ಲದಿನಿ ಯಾನೆ ಅವ್ ದೇವರನ್ ಕುಲ್ಲದಿನಿ ಯಾನೆ ಬಂಡ ಇರ್ನವೇ ಖಾಲಿ ಬಿರಲ್ ಹಚ್ಚಿ ಬೊತ್ತು ಕೊರ್ದು ಬರ್ಪಿನಂತ ಗೊತ್ತಾಗ ಕೊರ್ಕ ಮಾರ ಕೊರ್ಕ ನಿಗಲ್ ಸುರುಡು ಇಲ್ಲದ ಬೇಲೆ ಫಿನಿಶ್ ಮಲ್ತು ಕೊರೋಡ ಬರ್ಚ ಕಾಲಿ ನಿಗಲೆಗ್ ತಿಂಗುನಲ್ಲ ನಿಗಲ್ನ ಮುಂದೆ ಹೆಂಚಿನ ಹೊಡು ದುಡ್ಡು ಒಂದು ಮಾತ ಬುಂಡ ನಿಗಲೆ ಬೇಲೆ ಮಲ್ಪನ ಮಂಡೆ ವಚ್ಚಂಡ ಬೇಲೆ ಮಲ್ಪನ ಮಂಡೆ ವಚ್ಚಂಡ ಐದ ಪಾತಿರ್ಗ ಇತ್ತು ಇಲ್ಲೋಕೆ ಆಡ ನಿಗ ಬಂತೇನ ಕಾಲಿ ಯಾನು ನಿಗಲ ಎನ್ನ ಬಿರಲ್ ಹಚ್ಚಿ ಗೊತ್ತ ನಿಗಲೆಗ್ಲ ಪಂಡ್ಬೋಡು ಬರ್ಪುಂಡು ತಾನೆ ತಾನೆ ಬೇಲೆ ಫಿನಿಶ್ ಮಲ್ತು ಬರು ಸುತ್ತುದೆ ಇನ್ನ ಪೋಯ್ ತಟ್ಟಿದಿಲ್ಲ ಸುತ್ತುದಾನ ಏನು ಕೊಡ್ತಾರೆ ಏನು ತೆಪ್ಪು ಕೊಡ್ತಾರೆ ಹೆಂಗ ಬಂಗಾರದಿ ಗೊತ್ತು ಬರ್ತೀನಿ ಇಂಜಿ ನಿಗಲ ಏನಂತ ನಿನ್ನ ಕುಟುಂಬದಲ್ಲಿಲ್ಲ ನಿನ್ನ ಅಮ್ಮನಿಲ್ಲ ನಿನ್ನ ಮಾತಾಡ್ಬತ್ತಿ ಇಲ್ಲ ಗಿಫ್ಟ್ ವಿನ್ ಉಂಡ ಇಲ್ಲ ಗಿಫ್ಟ್ ವಿನ್ ಕೊರ್ರಂಡ ಈಡಿ ಇಲ್ಲ ಹುಡುಗರೆ ಉಂಡು ಒಂಜಿ ಮುಡಿ ಯಾರಿ ತುಂಬ ಅರ್ಪಣ ಅಲ್ಲಿ ಉಂಡು ಕೊರ್ರೆ ಉಂಡು ಒಂಜಿ ಮುಡಿ ಯಾರಿ ತುಂಬ ಅಲ್ಲ ಪೋ ಅವು ಇಲ್ಲಕ್ಕಲ್ ಬ್ರಹ್ಮಗಾಲ ಸತ್ತು ಪತಮ ರೆಡಿ ಆಯಿ ಮಂಡೆ ಹಾಳಾತು ಇಲ್ಲ ಅಂಕಲ ಮಂಡೆ ಎತ್ತಿ ಎಂಕುಲ್ಲ ಹುಡುಗರೆ ಪೋತಿ ಅತ ನಿಕಲಿಗಿತ್ತೆ ಯಾರು ಸೊಳಿಸಂಗುರ್ರ ಬರ್ತೀನಿ ಇದು ನಿಕಲ್ ಇರ್ನನೆ ಬಾತನು ಇರ್ನನೆ ಬಾತನು ಎಂಜಿನ ಅವಡೊಂದು ಪಲ್ಲೆ ಮಾರೆ ಮುಲ್ಪು ಎಡ್ಡೆ ಆಪಜಿ ಪೂರ ತೂನ ಅಲೆ ಆಯ್ತು ನೆರ್ಪಿಂತುಲೆ ತುಪ್ಪಿಂತುಲೆ ಏರು ನಿನ್ನ ಅಮ್ಮನ್ ತುಪ್ಪಿನಂಬೆ ನಿನ್ನಂಬೆ ಮೂರು ಗಗರಟ ಕೋಲುಸುತ್ತೇನೆ ಕೋಂಡೆ ಅಂತಲೇ ಇತ್ತೆ ಈ ಎಂಚಿನ ಅವಡು ನಿಕ್ಕೇನ ಎಂಕು ಇಲ್ಲದ ಬ್ಯಾಲೆ ಅವಡು ಎಲ್ಲ ಬರ್ಪೆ ಅವಡು ಇಲ್ಲೋಕೆ ಎಂಕಿ ಇಲ್ಲದ ಬ್ಯಾಲೆ ಅವಡು ಬ್ಯಾಲೆ ಅಂತ ಬರ್ಪನ ಆಪಣ ನಿಂಡ ಆಪಣ ಎಂಗಲ್ತು ಬರ್ಪನಿ ಮತ್ತೆ ಎಲ್ಲೂ ಜನ ಆಪಣ ಆಪಣ ಬರ ಇನ್ನಂದತ ಎನ್ನ ರಡ್ಡು ವಾರದ ಸಂಬಳ ಕೊರ್ರೆಂಡು ಅಂದತ ಎನ್ನ ರಡ್ಡು ವಾರದ ಸಂಬಳ ಕೊರ್ರೆಂಡು ಕುರಿಯ ಆಪಣ ಎಂಕು ಇಲ್ಲದ ಬ್ಯಾಲೆ ಅವಡು ಅಂತ ಬರ್ಪನ ಬರ್ಪೆ ಅವರದಲ್ಲೇ ಬ್ಯಾಲೆ ಅವಡು ಅತ್ತ ನಿಕಲ್ ಕಂಟೆನ್ಲಿ ಎಂಕಲ್ಲ ಬಂದಿ ಬಾಬು ಏರಿ ಗೊತ್ತಾಗ್ಬಿಂಡಿಯ ಕಂಟೆನ್ಲಿ ನಿನ್ನ ಬಾಕಿ ಬರೋಣತ ಕೆಲವು ಅಂತೆ ಬೇಲೆದ ಅವನ್ ಪೂರ ಒಂಜಿ ಚೀಟಿ ಮಲ್ತು ಕೊರು ನಿನ್ನ ಪೂರ ಒಂಜಿ ಕ್ಲಿಯರ್ ಮಲ್ತು ಕೊಡು ಕೇಸ್ ಆರ್ತಿ ಅಂದ ಜನ ಪೂರ ಚಪ್ಪಟತ್ತಿಯ ಕೊರ್ಪುಂಡು ಕಾಸು ಅವನ್ ಕ್ಲೀನ್ ಮಲ್ತು ಬಿಡ್ಕ ಬೊಕ್ಕ ಎಲ್ಲ ನಿಲ್ಲೋಕಲ್ದರಲ್ಲ ಪನ್ಪೇನ್ ಹಾಗು ಒಂಜಿ ವೇಸ್ಟ್ ಇಲ್ಲ ಒಂಜಿ ಶರ್ಟ್ ಪೀಸ್ ಲ ಕೊರೋಡು ಬೊಕ್ಕ ಖರ್ಚಿಗೆ ಒಂದು ಇಂತಿ ಕೊರೋಡು ಪನ್ಪೇನ್ ಉಂಗುರ ಕೊಡ್ತಾನಂತ ಎಟ್ಟೆತ್ತು ತೂಕ ಅವಳ ಟ್ರೈ ಮಲ್ಪಗ ಬೊಕ್ಕ ನಾವು ಮೂರಣ ಇಲ್ಲೋಕೆ ಮಲ್ತತ ಅಂದು ಅಶೋಕಣ್ಣನ ಆರ್ನ ಫೋನ್ ಇತ್ತೆ
నీకు ಗೊತ್ತುಂಡ ಅತ್ತ ಇರ ನೆನಪವರೆಗೆ ಮತ್ತೆ ಸಾವನ್ನ ಒಂದು ಕಾತ ವಿಷಯ ಮಾತ್ರ ನಡು ಬೇಲೆ ಬಾರಿ ಅಡ್ಡೆ ಆಯ್ತು ಅಂದೆ ಬಾರಿ ಖುಷಿ ಅರೆ ಮಲ್ತಪ್ಪ ಯಾನ್ ರಾತ್ರಿ ಮಗಿಲ್ ಒಂಜಿ ಮಲ್ತು ಇಲ್ಲ ಕಟ್ಟದೆ ಅಡ್ಡೆ ಬಂಗವೈದು ಎಡ್ಡೆ ಬಂಗವೈದು ಇಲ್ಲಿ ಬೇಲೆ ಪೂರ ಲಾಯ್ಕ್ ಆತಂಡು ಖುಷಿ ಆತಂಡು ಬಾರಿ ಖುಷಿ ಆಯ್ತು ಐಕ್ ಫೋನ್ ಮಾಡ್ತೀನಿ ಅಂದ ಆಗಲಕ್ಕೆ ಪೂರದಲ್ಲ ಎಷ್ಟದಲ್ಲ ಕೊರತ್ರ ಬಂಡೆ ಬಂಡೆ ಅಂದ ಅಯ್ಯೋ ಪರ್ಬೊಂಬೆ ಅಂಚ ನಿನ್ನ ಪೂರ ಒಂದು ಕ್ಲಿಯರ್ ಮಾಡ್ಬೇಕು ಈ ಸರ್ತಿ ಒಕ್ಕ ಬೇಲೆ ಪೂರ ಲಾಯ್ಕ್ ಆತಂಡು ಅಲ್ಲ ಒಂದಿಜ್ಜಿ ನಾಳೆ ಒಂಜಿ ಪ್ರಾಬ್ಲಮ್ ಆತನು ಮಾರೆ ಅಂದ ಏನ್ ಪೋಪೆ ಆರ್ನ ತಂಡಸ್ತ ಪೈಪ್ ಒಂಜಿ ಬ್ಲಾಕ್ ಆತನು ಅವೇನೊಂಜಿ ಕ್ಲೀನ್ ಮಲ್ಪೋಲಿಯಾ ನಾನು ನಿನಗೆ ಎಂತ ತೋಜೆ ಅవి ತನ್ನಸ ಇರ್ನ ನೈಸದ ಮಂಡೆಂಡತ ಆ ಪೈಪ್ ಲೈನ್ ಇರ್ನ ಮಂಡೆ ನೋಡ್ಪಲೆ ಎಟ್ಟೆ ಕ್ಲೀನ್ ಹಾಕೊಂಡು ಅದೇ ಅಣ್ಣ ಇವಾಗ ಇಲ್ಲೋಕೆಲ್ಲ ಅದೇ ಸಮಯ ಒಂಜಿ ವಾರ ಒಂಜು ವಾರ ಇಲ್ಲ ಒಂಜು ವಾರ ಈ ತುರ್ಚೇರ ಮಾರೆ ಅಕುಲು ವಾರ ಉಡ್ಚೇರ ಮಾರೆ ಐಕೆಯ ಅನ್ಬಂತೀನಿ ಇಲ್ಲಡೊಂಜಿ ಏಳೆಡ್ ಮಟ್ಟ ಟಾಯ್ಲೆಟ್ ಬೋರ್ಡ್ ಬಂತೀನಿ ಐಕೆಯ ಕರೆಕ್ಟ್ ಅರ್ನ ಬೇರೆ ಕರೆಕ್ಟ್ ತುಲೆ ಎಡ್ಮ ಟಾಯ್ಲೆಟ್ ಇತ್ತಿನ ದಾಲ ಪ್ರಾಬ್ಲಮ್ ಐತಿ ಇಂಚಿನ ಬರೋ ಪ್ರಾಬ್ಲಮ್ ಬರ್ಪಡೆ ಈ ರೀತಿ ಪೋದು ಕೂಡ ಕ್ಲೀನ್ ಮಾಡ್ಕೊಂಡು ಅರ್ನ ಬೇಲೆ ಪೂರ ಕರೆಕ್ಟ್ ಉಂಡು ಎಂಚಿನ ಕರ್ಮ ಕರೆಕ್ಟ್ ಬೇ ಏನ ಕರೆಕ್ಟ್ ನಿಕ್ಕೆ ಏನು ಗೊತ್ತನು ಬೇ ನಿಕ್ಕೆ ಏನು ಬೇರೆ ಮೂರು ನಿ ಕಂಡಕ್ಟರ್ ಬೇಲೆ ಬಾಂಬೆ ನನ್ನ ಮುಟ್ಟೆ ಬತ್ತಲ ಜಾಗುತ್ತೆ ಬಾಂಬೆ ಈ ಕೌಲ ಆಪತಿ ಕುಂದಲ ಆಪತಿ ಬೇಲೆನ ಮಂತು ಕೊಡ್ಚ ಎಂಗ ಬೇಲೆ ಬಿರಿಸಿ ಮಂತು ಕೊಡು ಯಾನ್ ಮೇಸ್ತ್ರಿ ಬೇ ಯಾನ್ ತಂಡ ತುಗುರಿಗೆ ಪರಿಗೆ ನಕ್ಕಿನ ಪೂರ ತಂಡ ತುಗುರ ಕ್ಲೀನ್ ಮಾಡ್ಪಲೆ ಏನೋ ದಾದ ಬಂದಿನಿ ನಿಕ್ಕೆ ಏನಾಗಲಿ ಇಚ್ಚು ಬಂದಿನಿ ನನ್ನ ಬೇ ನಾನು ఎక్కడి తోందులే ఎక్కడి తోందులే ఎన్న బెచ్చ మీ ఎంక మీ బెచ్చాన మంచాల కాపర ఈ పోలే నికల్ ముందే బెట్ట పోలే నికల్ మొక్కల బేరడు టైం పోయిన గొత్తు వాడి నిన్న వాడి టైం అయిన పెట్ట ಏನಬೇ ಇನ್ನೇನಬೇ ಎಲ್ಲ ನಿಡಿಗೆ ಬತ್ತಲ್ಲ ಟೈಮ್ ಮಾಡ್ಬೇ ಎಲ್ಲ ಜನ ಎಲ್ಲ ತುಂದಲ್ಲ ಟೈಮ್ ಮಾಡ್ಬೇ ಏನು ಮಾಡ್ಬಾರ ಮಲ್ಪೇ